ಓಂ ಶಾಂತಿ. ಮುರುಳೆಯ ದಿನಾಂಕವಾದುಂಡು 19/20 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ವಿದ್ಯೆ ಹಿಡಿದು ತಮ್ಮ ಕರ್ಮಾತೀತ ಸ್ಥಿತಿನ ಮಲ್ತನೋಡು. ಜೊತೆ ಜೊತೆಟ್ಟು ಪತಿ ತೆರೆದು ಪಾವನಾದ ಮಲ್ಪುನ ಮಾರ್ಗುನು ತೋಚಿಬಹುದು. ಆತ್ಮದ ಸೇವೆ ಮಲ್ಪಡಾಪನು. ಪ್ರಶ್ನೆ: ವಾ ಮಂತ್ರ ನೆನಪುಪ್ಪನಾಗ ಪಾಪ ಕರ್ಮಡ್ದು ಪಾರಾದು ಬಿಡ್ಪಾರ. ಉತ್ತರ: ಬಾಬಾ ಮಂತ್ರನು ಕೊಡ್ತೇರು ಹಾಲನ್ನು ಕೇನೊಚ್ಚಿ ಹಾಲನ್ನು ತೋರ್ಚಿ ಇಂದುವೆ ಮಂತ್ರನು ನೆನಪು ದೀವಲ್ಲೇ ನಿಕುಲ ಕರ್ಮೇಂದ್ರಿಡ್ದು ಒವ್ವೇ ಪಾಪನು ಮಲ್ಪೆರಬಲ್ಲಿ ಕಲಿಯುಗೊಟ್ಟು ಮಾತೆಡ್ದುಲ ಪಾಪ ಕರ್ಮನೆ ಆಪುಂಡು. ಆಯ್ನ ಕಾರಣ ಬಾಬಾ ಈ ಯುಕ್ತಿನ ತೆರಿಪವಿರು ಪವಿತ್ರತೆದ ಗುಣನು ಧಾರಣೆ ಮಲ್ಪುಲೆ ಇಂದುವೇ ನಂಬರ್ 1 ಗುಣವಾದುಂಡು. ಓಂ ಶಾಂತಿ. ಜೋಕ್ಲಿ ಏರ್ನದು ಎದುರುಡು ಕುಲ್ದರು ಬುದ್ಧಿಡು ಎಂಕುಲು ಪತಿತ ಪಾವನ ಸರ್ವೇರ್ನ ಸದ್ಗತಿದಾತ ಎಂಕಲ್ನ ಬೇಹದ್ದದ ಬಾಬನ ಎದುರುಡು ಕುಲ್ದ ಪಂದು ವಿಚಾರ ಬರ್ಪುಂಡು. ಭಲೆ ಬ್ರಹ್ಮನ ದೇಹುಡು ಇತ್ತುಂಡಲ ಬಾಬನು ನೆನಪು ಮಲ್ಪುಲೆ ಮನುಷ್ಯರು ಏರಿಗುಲ ಸದ್ಗತಿನ ಕೊರ್ರೆಗಾದುಪ್ಪುಜಿ ಮನುಷ್ಯರಿಗೆ ಪತಿತ ಪಾವನ ಪಂದು ಪನೋಡಾಪುಜಿ. ಜೋಕುಲು ಅಕ್ಲಿನ ಆತ್ಮ ಪಂದು ತೆರಿಯೋಡು ಎಂಕುಲು ಮಾತ ಆತ್ಮಲೆಗ್ ಬಾಬಾ ಪರಮಾತ್ಮ ಆದುಲ್ಲೇರು. ಆ ಬಾಬಾ ಎಂಕ್ಲಿನ ಸ್ವರ್ಗದ ಮಾಲಿಕಾದು ಮಲ್ತೊಂದುಲ್ಲೇರು. ಇನ್ನೇನು ಜೋಕುಲು ತೆರಿಯೋಡು ಅಂಚನೆ ಖುಷಿಟ್ಲ ಒಪ್ಪೋಡು. ಇಂದು ಸಹ ಜೋಕ್ಲಿಗೆ ತೆರಿದು ಎಂಕುಲು ನರಕವಾಸಿ ಹಿಡ್ದು ಸ್ವರ್ಗವಾಸಿ ಆವಂದುಲ್ಲ. ಮಸ್ತ್ ಸಹಜವಾಯಿನ ಮಾರ್ಗ ತಿಕ್ಕೊಂದುಂಡು. ಕೇವಲ ನೆನಪು ಮಲ್ಪೊಡು ಅಂಚೆನೆ ನಿಕ್ಲಿಡ ದೈವಿ ಗುಣಕ್ಲಿನ ಧಾರಣೆ ಮಲ್ಪೊಡು. ನಿಕ್ಲಿನ ಪರಿಶೀಲನೆ ಮಲ್ತನೋಡು ನಾರದನ ಉದಾಹರಣೆಲ್ಲ ಉಂಡತ್ತೆ. ಈ ಮಾತ ದೃಷ್ಟಾಂತನು ಜ್ಞಾನಸಾಗರ ಬಾಬನೆ ಕೊರಂದುಲ್ಲೇರು. ಬಾಬಾ ಕೊರ್ದುಪುನಂಚಿನ ದೃಷ್ಟಾಂತನೇ ಸನ್ಯಾಸಿಲು ತೆರಿಪವಂದುಲ್ಲೇರು. ಇದೇನು ಭಕ್ತಿ ಮಾರ್ಗೋಡು ಕೇವಲ ಗಾಯನ ಮಲ್ಪೇರು. ಹಗಲು ಆಮೆದ ಸರ್ಪದ ಭ್ರಮರಿದ ದೃಷ್ಟಾಂತನು ಕೊರ್ಪೇರು. ಅಂಡ ಯಥಾರ್ಥವೈನ ಅರ್ಥ ಗೊತ್ತುಜ್ಜಿ. ಬಾಬಾ ತೆರಿಪಾಯಿನಂಚಿನ ದೃಷ್ಟಾಂತನು ಭಕ್ತಿ ಮಾರ್ಗೋಡು ಪುನರಾವರ್ತನೆ ಮಲ್ಪೇರು. ಕಳೆದು ಪೋಯಿನವೇ ಭಕ್ತಿ ಮಾರ್ಗ ಆಪುಂಡು. ಈ ಸಮಯಡು ಓವು ಪ್ರತ್ಯಕ್ಷವಾದ ಆದುಂಡೋ ಅವು 5 ಬೊಕ್ಕ ಗಾಯನ ಮಲ್ಪುಂಡು. ಭಲೆ ದೇವತೆಲ್ನ ಜನ್ಮದಿನ ಆತಂಡ ಭಗವಂತನ ಜನ್ಮದಿನ ಆಚರಣೆ ಮಲ್ಪಿರಾಂಡ ಎಂಚಿನಲ ಗೊತ್ತುಚ್ಚಿ. ಇತನಿಕುಲು ಮಾತೆಲ್ಲ ತೆರಿಯೊಂದುಲ್ಲರು. ಬಾಬರ್ದು ಶಿಕ್ಷಣ ಪಡೆದು ಪತಿ ತೆರೆದು ಪಾವನೆರು ಆವೊಂದುಲ್ಲೇರು. ಅಂಚನೆ ಪತಿ ತೆರನು ಪಾವನ ಮಲ್ಪುನ ಮಾರ್ಗನು ತೊಜ್ಪವಂದುಲ್ಲೇರು. ಇಂದು ನಿಕುಲು ನಾವು ಮುಖ್ಯವಾದ ಆತ್ಮಿಕ ಸೇವೆಯಾದುಂಡು. ಸುರುಸುರುಕು ಏರಿಗೆ ಅವಡು ಆತ್ಮದ ಜ್ಞಾನನು ಕೊರ್ಲೆ ನಿಕುಲು ಆತ್ಮ ಆದುಲ್ಲರು ಪನ್ಪು ನಾವು ಏರೆಗ್ಲ ತೆರೆದಿಚ್ಚಿ. ಆತ್ಮ ಅವಿನಾಶಿಯಾದುಂಡು. ಏಪ ಸಮಯ ಬರ್ಪುಂಡು ಅಪಗ ಆತ್ಮ ಶರೀರದು ಬತ್ತದು ಸೇರುಂಡು. ಆಯ್ನದವರ ನಿಕ್ಲೆನು ಗಳಿಗೆ ಆತ್ಮ ಅಂದು ತೆರಿಯೋಡತ್ತೆ. ಇಂಕುಲ ಆತ್ಮಲೆಗ್ ಬಾಬಾ ಪರಮಪಿತ ಪರಮಾತ್ಮ ಆದುಲ್ಲೇರು. ಪರಮ ಶಿಕ್ಷಕಲಾದುಲ್ಲೇರು. ಇಂದು ಮಾತಲ ಪ್ರತಿ ಕ್ಷಣಲ ಜೋಕ್ಲಿಗ್ ನೆನಪೊಪ್ಪೋಡು. ಇನ್ನೇನು ಮರಪೆರಬಲ್ಲಿ ಈತ ಇಲ್ಲಗ ಪಿರತಿರ್ಗದು ಪೋಡು ವಿನಾಶ ಎದುರುಡು ಉಂತುದುಂಡು. ಸತ್ಯೋಗೊಟ್ಟು ದೈವಿ ಪರಿವಾರಲ ಮಸ್ತ್ ಎಲ್ಲಿ ಆದುಂಡು. ಕಲಿಯುಗುಡು ಎತ್ತೊಂಜಿ ಜನ ಮನುಷ್ಯರುಲ್ಲೇರು. ಮಸ್ತ್ ಧರ್ಮ ಮಸ್ತ್ ಮತಕ್ಕುಳುಂಡು. ಸತ್ಯಗೊಟ್ಟು ಇಂದು ದಾಲ ಒಪ್ಪುಜಿ. ಜೋಕ್ಲಿಗೆ ಇಡೀ ದಿನ ಬುದ್ಧಿಡು ಇಂದುವೆ ಪಾತೆರ್ಲು ಬರಂದುಪ್ಪೊಡು. ಇಂದು ವಿದ್ಯೆಯಾದುಂಡು. ಆ ವಿದ್ಯೆಡ್ಲ ಮಸ್ತ್ ಬುಕ್ಕುಲುಂಡು. ಪ್ರತಿ ತರಗತಿಗಳ ಹೊಸ ಹೊಸ ಬುಕ್ಕುಲೇನು ಖರೀದಿ ಮಲ್ಪೊಡಾಪುಂಡು. ಮುಲ್ಪ ಏಪ ಬ್ರಿಟಿಷ್ ಸರ್ಕಾರ ಇತ್ತಂಡು ರಾಜಲ್ನ ರಾಜ್ಯ ಇತ್ತಂಡು ಅಪಗ ಸ್ಟ್ಯಾಂಪುಡ್ಲ ರಾಜರಾಣಿಯರ್ನ ವಿನಃ ಬೊಕ್ಕ ಒವ್ವೇ ಭಾವಚಿತ್ರನು ಪಾಡೊಂದಿಜ್ಜಂಡು.
ಇತ್ತೆತ್ತೆದ ದಿನಕ್ಲೆಡು ತೂನಗ ಏರು ಮಾತ ಭಕ್ತರು ಇತ್ತದು ಪೋತಿರೋ ಅಕಲ್ನ ಭಾವಚಿತ್ರನು ಪಾರ್ದು ಸ್ಟ್ಯಾಂಪು ಮಲ್ಪವೆರು. ಈ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಉಪ್ಪುನಾಗ ಚಿತ್ರೊಡ್ಲ ಒರಿಯನನೆ ಮಹಾರಾಜ ಮಹಾರಾಣಿಯರ್ನ ಒಪ್ಪುಂಡು. ಎಪ್ಪ ದೇವತೆಲು ಇತ್ತದು ಪೋತೆರು ಅಕಲ್ನ ಚಿತ್ರ ಸಮಾಪ್ತಿಯಾದ ಪೋತುಂಡು ಪನ್ಪುನ ಪಾತೆರೆಚ್ಚಿ. ಮಸ್ತ್ ಪರತ್ ದೇವತೆಲ್ನ ಚಿತ್ರ ಮನಪೂರ್ವಕವಾದ ಒತ್ತೊನ್ನುವಿರು. ದೇಪಂಡ ಶಿವಬಾಬನ್ ಬೊಕ್ಕ ದೇವತೆಲೆಗ ಆತ್ಯತೆ ಉಂಡು. ಇದು ಮಾತ ಪಾತೆರನು ನಿಕುಲು ಜೋಕುಲು ಧಾರಣೆ ಮಲ್ಪರು ದೇಪಂಡ ಬೇತೆಕ್ಲೆಗ್ ಮಾರ್ಗ ತೊಜ್ಪೇರೆಗಾದಿಂದು ಖಂಡಿತವಾದ ಭಿನ್ನವಾಯಿನ ವಿದ್ಯೆಯಾದುಂಡು. ನಿಕುಲೆ ಇಂದೇನು ಕೇಂದರು ಪದವಿಲ್ಲ ಪಡೆದರು ಬೊಕ್ಕ ಏರುಗಳ ಇಂದು ಗೊತ್ತಿಚ್ಚಿ ನಿಕುಲೆಗ್ ರಾಜಯೋಗನು ಪರಂಪಿತ ಪರಮಾತ್ಮನೆ ಕಲ್ಪೊಂದುಲ್ಲೇರು. ಮಹಾಭಾರತ ಲಡೈ ಪ್ರಸಿದ್ಧಿಯಾದುಂಡು. ಎಂಚಿನಾಪುನು ಪನ್ಪುನೆನು ದುಂಬು ತೂವೊಂದುಪ್ಪರು. ಮನುಷ್ಯರಿಂಚಿನ ಮಾತೇನು ಪನ್ಪೆರು ದಿನ ಪ್ರತಿದಿನ ಮನುಷ್ಯರಿಗೂ ಟಚ್ ಆಪುಂಡು. ಮೂಜಿನೆ ಮಹಾಭಾರತ ಲಡೈ ನಡಪುಂಡು ಬಂದು ಪನ್ಪೆರು. ನಿಕುಲು ಜೋಕುಲು ಇಂದೆಕ್ ದುಂಬು ಈ ವಿದ್ಯಾಭ್ಯಾಸದ್ದು ಕರ್ಮಾತೀತ ಸ್ಥಿತಿನ ಪ್ರಾಪ್ತಿ ಮಲ್ತೊನೊಡು ಅಂಡ ಅಸುರರಿಗೆ ಅಂಚನೆ ದೇವತೆಲೆಗ್ ಲಡೈನು ಪನ್ಪುನವು ನಡತಿಚಿ. ಈ ಸಮಯರು ನಿಕುಲು ಬ್ರಾಹ್ಮಣ ಸಂಪ್ರದಾಯದಕ್ಲಾದುಲ್ಲರು ಕೂಡ ನಿಕುಲೆ ದೈವಿ ಸಂಪ್ರದಾಯದಕ್ಲಾದುಪ್ಪರು. ಆ ಕಾರಣ ಈ ಜನ್ಮಡು ದೈವಿ ಗುಣ ಧಾರಣೆಯನ್ನು ಮಲ್ಪರು. ಪವಿತ್ರತೆ ನಂಬರ್ 1 ದೈವಿ ಗುಣವಾದುಂಡು. ನಿಕುಲು ಈ ಶರೀರದ ಮುಖಾಂತರ ಎತೊಂಚಿ ಪಾಪನು ಮಲ್ತೊಂದು ಬೈದರು ಆತ್ಮಗೂ ಪನುಡಾಪುಂಡು. ಪಾಪಾತ್ಮ ಆತ್ಮ ಈ ಕರ್ಮೇಂದ್ರೊಡ್ದು ಎತೊಂಚಿ ಪಾಪ ಮಲ್ತೊಂದು ಬೈದನು. ಇತ್ತೆ ಹಾಲುನು ಕೇನೊಚ್ಚಿ ಏರೆಗ್ ಪನುಡಾಪುಂಡು ಆತ್ಮಗೂ. ಆತ್ಮನೆ ಕೆಬಿರ್ದು ಕೇನುಂಡು ಬಾಬಾ ನಿಕುಲು ಜೋಕುಲೆಗ್ ಸ್ಮೃತಿ ಕನವುಂದುಲ್ಲೇರು. ನಿಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲರು. ಚಕ್ರೊಡು ತಿರ್ಗೊಂದು ಬೈದರು. ಇತ್ತೆ ಕೂಡ ಅಕುಲೆ ನಿಕುಲಾಪರು. ಈ ಮಧುರ ಸ್ಮೃತಿ ಬರ್ಪುನೆರ್ದವರ ಪವಿತ್ರಾಪನ ಧೈರ್ಯ ಬರ್ಪುಂಡು. ಎಂಕುಲು ಎಂಚ 84 ಜನ್ಮನು ಪಡೆಯೊಂದು ಬೈದ ಪನ್ಪುನವ ನಿಕುಲ್ನ ಬುದ್ಧಿದುಂಡು. ಸುರುಕ್ ಎಂಕುಲು ದೇವತೆ ಆದಿತ್ತ ಇಂದು ಕಥೆಯತ್ತೆ. 5,000 ವರ್ಷದ ಪಿರವುಡು ಎಂಕುಲೆ ದೇವತೆ ಆದಿತ್ತ ಪನ್ಪುನವು ಬುದ್ಧಿಡು ಬರುಡತ್ತೆ. ಎಂಕುಲು ಆತ್ಮ ಮೂಲವತ್ತು ನೋಡಿತ್ತ ಎಂಕುಲು ಮಾತ ಆತ್ಮದ ಇಲ್ಲು ಅವು ಅದುಂಡು ಪನ್ಪುನವು ನಿಕುಲೆಗ್ ವಿಚಾರೊಡೆ ಇಜ್ಜಂಡು. ಅಲ್ಪೊಡ್ದು ಇಡೆಗ್ ಪಾತ್ರುನ ವಿನಯ ಮಲ್ಪೆರೆಗ್ ಬರ್ಪ ಸೂರ್ಯವಂಶಿ ಚಂದ್ರವಂಶಿ ಆಯ. ಇತ್ತೆ ಬ್ರಹ್ಮನ ಸಂತಾನ ಬ್ರಾಹ್ಮಣ ವಂಶದಕ್ಲಾದುಲ್ಲ. ನಿಕುಲು ಈಶ್ವರಗ್ ಸಂತಾನ ಆದುಲ್ಲರು. ಈಶ್ವರಿ ಕುಲುದು ನಿಕುಲೆಗ್ ಶಿಕ್ಷಣನು ಕೊರೊಂದುಲ್ಲೇರು. ಮೇರೆ ಸುಪ್ರೀಂ ಬಾಬಾ ಸುಪ್ರೀಂ ಶಿಕ್ಷಕ ಸುಪ್ರೀಂ ಗುರುಲಾದುಲ್ಲೇರು. ಎಂಕುಲಾರ್ನ ಮತದನುಸಾರ ಮಾತ ಮನುಷ್ಯರೇನು ಶ್ರೇಷ್ಠ ಅದು ಮಲ್ಪ. ಮುಕ್ತಿ ಜೀವನ್ಮುಕ್ತಿ ರಡ್ಡು ಶ್ರೇಷ್ಠವಾದುಂಡು. ಎಂಕುಲೆಂಕುಲ್ನ ಇಲ್ಲಗ ಪೋಪ ಐದು ಒಕ್ಕ ಪವಿತ್ರ ಆತ್ಮಲು ಬತ್ತದು ರಾಜ್ಯ ಮಲ್ಪೆರು. ಇಂದು ಚಕ್ರವಾದುಂಡತ್ತೆ. ಇಂದಕ್ಕೆ ಸ್ವದರ್ಶನ ಚಕ್ರ ಬಂದು ಪನುಡಾಪುಂಡು. ಇಂದು ಜ್ಞಾನದ ಪಾತೆರಾದುಂಡು. ಬಾಬಾ ತೆರಿಪವೆರು ನಿಕಲ್ನ ಈ ಸ್ವದರ್ಶನ ಚಕ್ರ ಉಂತುದು ಪಾಯರಬಲ್ಲಿ ತಿರುಗೊಂದು ಪುನೆರ್ದವರನ್ನೇ ವಿಕರ್ಮ ವಿನಾಶ ಆಪುಂಡು. ನಿಕುಲಿತ್ತೆ ರಾವಣನ ಮಿತ್ತೆ ವಿಜಯನು ಪಡೆಪರು. ಪಾಪ ಸಮಾಪ್ತಿಯಾದ ಪೋಪುಂಡು. ಇತ್ತೆ ಸ್ಮರಣೆ ಮಲ್ಪರೆಗ್ ಸ್ಮೃತಿ ಬೈದಂಡು ಕುಳಿದು ಮಾಲಿನ ಸ್ಮರಣೆ ಮಲ್ಪುನ ಪಾತೆರತ್ತು. ಆತ್ಮದ ಆಂತರ್ಯಡು ವಾ ಜ್ಞಾನ ಉಂಡೋ ಐನ ನಿಕುಲು ಜೋಕುಲು ನಿಕಲ್ನ ಸಹೋದರ ಸಹೋದರಿಯರಿಗೆ ತೆರಿಪವುಡು. ಜೋಕುಲು ಸಹಯೋಗಿಯ ಪೆರತ್ತೆ. ನಿಕುಲು ಜೋಕುಲಿನೇ ಸ್ವದರ್ಶನ ಚಕ್ರಧಾರಿಯಾದ ಮಲ್ಪೆ. ಈ ಜ್ಞಾನ ಬಾಬಡನೆ ಉಪ್ಪುನ ಕಾರಣ ಬಾಬಾಗ ಜ್ಞಾನ ಸಾಗರ ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಬಂದು ಲೆಪ್ಪಿರು. ಹರೆಗ ಪೂತೋಟದ ಮಾಲೀಕ ಬಂದು ಲೆಪ್ಪಿರು. ದೇವಿ ದೇವತಾ ಧರ್ಮದ ಬೀಜನು ಶಿವಬಾಬನೆ ನಡಪವಿರು ಅತ್ತಂಡ ನಡಪೇರು. ಇತ್ತೆ ನಿಕುಲು ದೇವಿ ದೇವತೆ ಅದುಲ್ಲರು. ಇನ್ನೇನು ಇಡೀ ದಿನ ಸ್ಮೃತಿ ಮಲ್ತೊಂದು ತರಡ ನಿಕುಲ್ನ ಕಲ್ಯಾಣ ಮಸ್ತ್ ಬೇಗನೆ ಆಪುಂಡು. ದೈವಿ ಗುಣಂಲ ಧಾರಣೆ ಮಲ್ಪೊಡು ಪವಿತ್ರರ್ಲಾವಡು. ಸ್ತ್ರೀ ಪುರುಷ ರಡ್ಡು ಜನಲ ಒಟ್ಟಿಗೆತ್ತದು ಪವಿತ್ರವಡು ಬಂದು ಪನ್ಪುನ ಧರ್ಮ ಓಲ ಇಜ್ಜಿ. ಕೇವಲ ಪುರುಷರಾತೆ ನಿವೃತ್ತಿ ಮಾರ್ಗಕ್ಕೆ ಪೋಪೆರು. ಸ್ತ್ರೀ ಪುರುಷ ರಡ್ಡು ಜನಲ ಒಟ್ಟಿಗೆತ್ತದು ಪವಿತ್ರ ಆಪುನ ಕಷ್ಟ ಉಂಡು ಬಂದು ಪನ್ಪೆರು. ಸತ್ಯಗೊಟ್ಟು ಇತ್ತರತೆ
ಲಕ್ಷ್ಮೀನಾರಾಯಣರನ್ನ ಮಹಿಮೆಯನ್ನು ಮಲ್ಪರು ಇತ್ತೆ ನಿಕ್ಲೆಗ್ ತೆರಿದನು ಬಾಬಾ ಎಂಕ್ಲಿನ ಶೂದ್ರರಿರ್ದು ಬ್ರಾಹ್ಮಣಾದ ಮಲ್ತದು ಕೂಡ ದೇವತೆಯಾದ ಮಲ್ತದುಲ್ಲೇರು ಎಂಕುಲೆ ಪೂಜ್ಯರಿರ್ದು ಪೂಜಾರಿಯಾದುಲ್ಲ ಏಪ ವಾಮ ಮಾರ್ಗದು ಪೋಪನೋ ಅಪಗ ಶಿವನ ಮಂದಿರನು ಕಟ್ಟದು ಪೂಜೆ ಮಲ್ತದ ನಿಕುಲ ಜೋಕುಲೆಗ್ ನಿಕ್ಲ 84 ಜನ್ಮದ ಜ್ಞಾನ ಉಂಡು ಬಾಬನೇ ತೆರಿಪವೆರು ನಿಕ್ಲೆಗ್ ನಿಕ್ಲ ಜನ್ಮದ ಕಥೆಲ ಗೊತ್ತಜ್ಜಿ ಐನು ಯಾನೇ ತೆರಿಪವೆ ಇಂಚಿನ ಪಾತೆರನು ಒವ್ವೆ ಮನುಷ್ಯರು ಪಂಡ್ರೆ ಸಾಧ್ಯಜ್ಜಿ ಇತ್ತೆ ಬಾಬಾ ನಿಕ್ಲಿನ ಸ್ವದರ್ಶನ ಚಕ್ರಧಾರಿಯಾದ ಮಲ್ತಂದುಲ್ಲೇರು ನಿಕ್ಲು ಆತ್ಮ ಪವಿತ್ರ ಆದುಲ್ಲರು ಶರೀರ ಅಂತೂ ಮುಲ್ಪ ಪವಿತ್ರ ಆದ ಪೂಜೆ ಆತ್ಮ ಪವಿತ್ರ ಆದ ಬುಡ್ಡಿಂದ ಈ ಅಪವಿತ್ರ ಶರೀರವನ್ನು ಬುಡ್ದು ಬಿಡ್ಕೊಂಡು ಆತ್ಮಲು ಪವಿತ್ರ ಆದ ಪಿರ ತಿರ್ಕೊಂಡು ಪವಿತ್ರ ಪ್ರಪಂಚ ಇತ್ತೆ ಸ್ಥಾಪನೆ ಅವನುಂಡು ಬಾಕಿ ಒರಿ ನಕಲು ಮಧುರವಾಯಿನ ಇಲ್ಲಾಗ ಮುಟ್ಟುವಿರು ಹಿಂದೆ ನೆನಪು ದೀವನ್ಲೆ ಬಾಬನ ನೆನಪುದ ಜೊತೆ ಜೊತೆಟ್ಟು ಇಲ್ಲಿಲ್ಲ ಖಂಡಿತವಾದ ನೆನಪು ಮಲ್ಪೋಡು ದಯಪಂಡ ಇತ್ತೆ ಪಿರ ತಿರುಗದು ಇಲ್ಲಾಗ ಪೋಡು ಇಲ್ಲಲೇ ಬಾಬನು ನೆನಪು ಮಲ್ಪೋಡು ಭಲೆ ನಿಕ್ಲೆ ಗೊತ್ತುಂಡು ಬಾಬಾ ಈ ದೇಹೊಡು ಬತ್ತದ ಎಂಕ್ಲೆಗ್ ತೆರಿಪೊಂದುರ್ಲಿರು ಅಂಡ ಬುದ್ಧಿ ಪರಮಧಾಮ ಮಧುರವಾಯಿನ ಇಲ್ಲದು ತುಂಡ ಇರಬಲ್ಲಿ ಶಿಕ್ಷಕರು ಇಲ್ಲು ಬುಡ್ದು ನಿಕ್ಲೆಗ್ ಓದೆರೆಗಾದು ಬರ್ಪೆರು ಓದದು ಕೂಡ ದೂರ ಲೆತೊಂದು ಪಿದರ್ದು ಪೋಪೆರು ಸೆಕೆಂಡ್ ಓಡೆಗ್ ಬೋಡಾಂಡಲ ಪೋಲಿ ಆತ್ಮ ಏತಿ ಎಲ್ಯ ಬಿಂದುವಾದುಂಡು ಪನ್ಪುನವು ಆಶ್ಚರ್ಯದ ಪಾತೆರತೆ ಬಾಬಾ ಆತ್ಮದ ಜ್ಞಾನವನ್ನು ಕೊಡ್ತೇರು ಸ್ವರ್ಗೋಡು ಒವ್ವೆ ಕೊಳಕು ವಸ್ತುಲು ಪೂಜಿ ಪನ್ಪುನವು ನಿಕ್ಲೆಗ್ ತೇರಿದುಂಡು ಒಯ್ದು ನಿಕಲ್ನ ಕೈ ಕಾರು ಅತ್ತಂದ ವಸ್ತ್ರಲು ಕೊಳಕಾದು ಪೂಜಿ ದೇವತೆಲೆಗೆ ಎಂಚ ಪೊರ್ಲಾಯಿನ ವೇಷಭೂಷಣಲು ಉಪ್ಪುಂಡು ಏತು ಫಸ್ಟ್ ಕ್ಲಾಸ್ ವಸ್ತ್ರಲು ಉಪ್ಪುಂಡು ದಿಕ್ಕುನಂಚಿನ ಅವಶ್ಯಕತೆಲು ಪೂಜಿ ಇಂದೇನು ತೂದು ಏತೊಂಜಿ ಖುಷಿ ಪಡೆಯುಡತ್ತೆ ಭವಿಷ್ಯದ 21 ಜನ್ಮಲು ಎಂಕುಲು ಈ ರೀತಿಯ ದುಪ್ಪ ಪಂದು ಆತ್ಮ ಗೊತ್ತುಂಡು ಕೇವಲ ಇನ್ನು ತೂವೊಂದೇ ಪುಲೆ ಈ ಚಿತ್ರ ಮಾತೆರ್ಲ ಕೈತಲು ಉಪ್ಪುಂಡು ಎಂಕ್ಲಿನು ಬಾಬಾ ಈ ರೀತಿ ಮಲ್ತದೇರು ಪನ್ಪುನೆಟ್ಟು ಮಸ್ತ್ ಖುಷಿ ಇಪ್ಪುಂಡು ಇಚ್ಚಿನ ಬಾಬಾಗೆ ಎಂಕುಲು ಜೋಕುಲು ಅದುಲ್ಲ ಪಂದಿತ್ತಂಡ ಎಂಕುಲು ದಯಗ ಬುಲಿಪೋಡು ನಿಕುಲು ದಯಗ ಚಿಂತೆ ಮಲ್ಪೋಡು ದೇವತೆಲ್ನ ಮಂದಿರಗು ಪೋದು ಮಹಿಮೆ ಮಲ್ಪೆರು ಸರ್ವಗುಣ ಸಂಪನ್ನ ಅಚ್ಯುತಂ ಕೇಶವಂ ಏತೊಂಜಿ ಪುದರ್ನು ಪನ್ಪೆರು ನಿಗುಲು ಎಂಚಿನೆಲ್ಲ ನೆನಪು ಮಲ್ಪರೋ ಅವು ಮಾಂತಲ ಶಾಸ್ತ್ರುಡು ಬರೆತಂಡು ಶಾಸ್ತ್ರನು ಏರು ಬರೆತೇರು ವ್ಯಾಸ ಅತ್ತಂಡ ಕೆಲವೆರು ಪೊಸಬೆರ್ಲ ಬರೆಪೆರು ದುಂಬು ಮಾತಲ ಕೈರ್ದು ಬರೆದಿತ್ತಿನ ಇಲ್ಯ ಗ್ರಂಥ ಎತ್ತನ ಅಂಡ ಈತ ಏತು ಮಲ್ಲಾದು ಮಲ್ತು ಬಿಡ್ತೇರು ಪಂಡ ಇಂದೆಟ್ಟು ಏತುಂಜಿ ವಿಷಯನು ಸೇರ್ಸದು ಬಿಡ್ತೇರು ಈತ ಗುರುನಾನಕ್ ಬರ್ಪೇರು ತನ್ನ ಧರ್ಮ ಸ್ಥಾಪನೆ ಮಲ್ಪೇರು ಜ್ಞಾನವನ್ನು ಕೊರ್ಪುನಂಚಿನಾರು ಊರಿ ಆದುರ್ಲೇರು ಕೇವಲ ತನ್ನ ಧರ್ಮ ಸ್ಥಾಪನೆ ಮಲ್ಪೆರೆಗೆ ಕ್ರೈಸ್ತೆಲ್ಲ ಬರ್ಪೆ ಏಪ ಮಾತೆರ್ಲ ಬರ್ಪೇರು ಐದು ಬೊಕ್ಕ ಪಿರ ತಿರುಗಿದು ಪೋಪೇರು ಇಲ್ಲಗೆ ಕಡಪುಡ್ನಾರು ಏರು ಕ್ರೈಸ್ತೆದಾನೆ ಇತ್ತೆಂತು ಅಕಲು ಭಿನ್ನ ನಾಮರೂಪಡು ತಮೋ ಪ್ರಧಾನ ಸ್ಥಿತಿಟುಲ್ಲೇರು ಸತೋ ರಜೋ ತಮೋಡು ಬರುಡತ್ತೆ ಈ ಸಮಯಡು ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೇರು ಮಾತೆರ್ನಲ ಸ್ಥಿತಿ ಜಡೀಭೂತವಾದುಂಡು ಪುನರ್ಜನ್ಮನು ಪಡೆಯುಂದು ಈ ಸಮಯಡು ಮಾತ ಧರ್ಮದ ಕುಲು ತಮೋ ಪ್ರಧಾನ ಆದುಲ್ಲೇರು ಈತೆ ಮಾತೆರ್ಲ ಪಿರ ತಿರುಗುದು ಪೋಡಾಪುಂಡು ಕುಡ ಚಕ್ರನು ತಿರುಗುಡು ಬಾಬನೆ ಬತ್ತದು ಆದಿ ಸನಾತನ ದೇವಿ ದೇವತ ಧರ್ಮನು ಸ್ಥಾಪನೆ ಮಲ್ಪೇರು ಕುಡ ವಿನಾಶ ಲಾಪುಂಡು ಸ್ಥಾಪನೆ ವಿನಾಶ ಐದು ಬೊಕ್ಕ ಪಾಲನೆ ಸತ್ಯುಗೊಟ್ಟು ಒಂಜೇ ಧರ್ಮ ಒಪ್ಪುಂಡು ಈ ಸ್ಮೃತಿ ಬರ್ಪುಂಡತ್ತೆ ಇಡೀ ಚಕ್ರ ಸ್ಮೃತಿಟ್ ಕನವಲ್ಲೆ ಈತ ಎಂಕುಲು 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತದು ಇಲ್ಲಗ ಪಿರ ತಿರುಗುವ ನಿಕ್ಲು ಪಾತೆರೊಂದು ನಡತೊಂದು ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲರು ಅಂಡಲ್ಪ ಕೃಷ್ಣಗ ಸ್ವದರ್ಶನ ಚಕ್ರನು ತುಜಿಪವಡಾಪುಂಡು ಐನಿಡ್ದವರ ಮಾತೆರಲ್ಲ ಸಂಹಾರ ಮಲ್ತಿನ ಅಕಾಸುರ ಬಕಾಸುರ ಚಿತ್ರವನ್ನು ತುಜಿಪವಡಾಂಡು ಅಂಡ ಇಂಚಿನ ಒವ್ವೆ ಪಾತೆರ ನಡತಿಸಿ ನಿಕ್ಲು ಜೋಕುಲಿತ್ತೆ ಸ್ವದರ್ಶನ ಚಕ್ರಧಾರಿ ಆವಡು ಉದಯ ಪಂಡ ಸ್ವದರ್ಶನ ಚಕ್ರೋಡ್ದೆ ನಿಕ್ಲ ಪಾಪಲು ತುಂಡಾಪುಂಡು ಅಸುರೀತನ ಸಮಾಪ್ತಿಯಾಪುಂಡು ದೇವತೆಲೆಗ್ ಅಂಚನೆ ಅಸುರರಿಗ್ ಲಡೈ ನಡತಜಿ ಅಸುರರು ಕಲಿಯುಗೊಟ್ಟು ದೇವತೆಲು ಸತ್ಯಗೊಟ್ಟುಪ್ಪೇರು ಮಧ್ಯುಡು ಈ ಸಂಗಮೇಗ ಉಂಡು ಶಾಸ್ತ್ರಳು ಭಕ್ತಿ ಮಾರ್ಗದ ದುಂಡು ಐಟ್ ಜ್ಞಾನದ ಪುದರು ಗುರುತುಲ ಇಜ್ಜಿ ಜ್ಞಾನ ಸಾಗರ ಬಾಬಾ ಉರಿಯೇ ಮಾತೆರ್ನಲ ಸಲುವಾದುರ್ಲೇರು ಬಾಬನ ವಿನಃ ಬೇತೆ ಏರ್ಲ ಸಹ ಆತ್ಮಲೇನು ಪವಿತ್ರವಾದ ಮಲ್ತದು ಪಿರ ತಿರುಗದು ಇಲ್ಲಾಗಲೆ ತಂದು ಪೋಪುಜೇರು
ಪಾತ್ರನು ಖಂಡಿತ ಅಭಿನಯ ಮಲ್ಪೊಡು ಐನರ್ದವರ ಇತ್ತೆ ನಿಖಲ್ನ 84 ಜನ್ಮದ ಚಕ್ರನು ನೆನಪು ಮಲ್ಪೊಡು. ನಿಖಲು ಸತ್ಯಗೊಟ್ಟು ಹೊಸ ರಾಜ್ಯೋಡು ಬರ್ಪರು ಇಂಚಿನ ಜನ್ಮ ಬೊಕ್ಕ ಏಪಲ ತಿಕ್ಕುಜಿ. ಶಿವಬಾಬಾದ್ದು ಬೊಕ್ಕ ಬ್ರಹ್ಮ ಬಾಬಾ ಲೌಕಿಕ ಪಾರಲೌಕಿಕ ಅಂಚನೆ ಬೇರು ಅಲೌಕಿಕ ಬಾಬಾದುಲ್ಲೆರು. ಈ ಸಮಯದ್ದೇ ಪಾತೆರ ಇಂದೆಕ್ ಅಲೌಕಿಕ ಪನೋಡಾಪುಂಡು ನಿಖಲು ಜೋಕುಲು ಆ ಶಿವ ಬಾಬಾನು ಸ್ಮರಣೆ ಮಲ್ಪರು. ಬ್ರಹ್ಮ ಬಾಬನತ್ ಭಲೆ ಬ್ರಹ್ಮನ ಮಂದಿರೊಡು ಪೋದು ಪೂಜೆ ಮಲ್ಪಿರು ಏಪ ಸೂಕ್ಷ್ಮತೊಂಡು ಸಂಪೂರ್ಣ ಅವ್ಯಕ್ತ ಮೂರ್ತಿಯಾದ ಉಪ್ಪಿರು ಅಪಗನೆ ಅಕ್ಲೆಗೆ ಪೂಜೆ ಮಲ್ಪಿರು. ಈ ಶರೀರಧಾರಿ ಪೂಜೆಗೆ ಯೋಗ್ಯರಾದಿಜ್ಜಿರು ಮುಕುಲ್ಲ ಮನುಷ್ಯರತ್ತೆ. ಮನುಷ್ಯರಿಗೆ ಪೂಜೆ ಮಲ್ಪೊಡಾಪುಜಿ ಬ್ರಹ್ಮಗ್ ದಾಡಿ ತೊಜ್ಪದೇರು ಪಂದಿತ್ತ ನಂಬೇರು ಮುಲ್ಪದಾರೆ ಪಂದು ತೆರಿಯೋಡಾಪುಂಡು. ದೇವತೆಲೆಗ್ ದಾಡಿ ಪೂಜಿ ಇಂದು ಮಾತ ಪಾತೆರನು ಜೋಕ್ಲೆಗೆ ತೆರಿಪೋಡಾಪುಂಡು. ನಿಖಲ ಪುದರು ಪ್ರಸಿದ್ಧವಾದ ಉಪ್ಪುನೆರೆದವರನೆ ನಿಖಲ ಮಂದಿರನು ಕಟ್ಟದಿರು ಸೋಮನಾಥ ಮಂದಿರ ಎತ್ತೊಂಜಿ ಶ್ರೇಷ್ಠವಾದುಂಡು. ಸೋಮರಸ ಪರ್ಪೈರು ದುಂಬುದಾದಾಂಡ್ ಕುಡ ಮುಲ್ಪದ ದಿಲ್ವಾಡ ಮಂದಿರನು ತೂಲೆ ನಿಖಲನೆ ನೆನಪಾರ್ಥವಾದ ಈ ಮಂದಿರನು ಮಲ್ತುದಿರು. ತೀರ್ಥಗ್ ತಪಸ್ಸು ಮಲ್ತೊಂದುಲ್ಲೆರು ಮಿತ್ತು ಸ್ವರ್ಗನು ತೊಜ್ಪತಿರು. ಮನುಷ್ಯರು ಸ್ವರ್ಗ ಮಿತ್ತುಂಡು ಬಂದು ತೆರಿವೇರು ಮಂದಿರೋಡ್ಲ ಸ್ವರ್ಗನು ತೀರ್ಥಗ್ ಎಂಚ ಮಲ್ಪನು. ಆ ಕಾರಣ ಮಿತ್ತು ತೊಜ್ಪೋಡಾಂಡು ಕಟ್ಟೈನಕ್ಲೆಗ್ ಇಂದೆತ ಅರ್ಥಲ ಗೊತ್ತುಜಿ ಮಲ್ಲ ಮಲ್ಲ ಕೋಟ್ಯಾಧಿಪತಿಲೆಗ್ ಇಂದೇನು ತೆರಿಪಲೆ. ನಿಖಲೆಗಿತ್ತೆ ಜ್ಞಾನ ತಿಕ್ಕು ನೆರೆದವರ ಇಂದೇನು ನಿಖಲು ಮಸ್ತ್ ಜನಕ್ಕೂ ತೆರಿಪೋಲಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆಂತರ್ಯರ್ದು ಅಸುರಿತನನು ಸಮಾಪ್ತಿ ಮಲ್ಪೆರೆಗ್ ನಡತ್ತೊಂದು ತಿರ್ಗೊಂದು ಸದರ್ಶನ ಚಕ್ರಧಾರಿಯಾದ ಪೂರ್ಣ ಚಕ್ರನು ಸ್ಮೃತಿಟ್ ಕನಂಡು. ರಡ್ಡ್ ಬಾಬನ ನೆನಪುದ ಜೊತೆ ಜೊತೆಗ್ ಬುದ್ಧಿ ಪರಮಧಾಮ ಇಲ್ಲಡೆ ತಿಕ್ಕಿದು ಬೂರ್ದುಪ್ಪೋಡು. ಬಾಬಾ ವಾ ಸ್ಮೃತಿನ ಕನವೊಂದುಲ್ಲೆರೋ ಐನು ಸ್ಮರಣೆ ಮಲ್ತೊಂದು ನಿಖಲ್ನ ಕಲ್ಯಾಣ ಮಲ್ತೊಂಡೆ ವರದಾನ. ಸರ್ವಗುಣ ಸಂಪನ್ನ ಆಪುನೆತ್ತ ಜೊತೆ ಜೊತೆ ಒವಾಂಡಲ ಒಂಜಿ ವಿಶೇಷತೆಡು ವಿಶೇಷ ಪ್ರಭಾವಶಾಲಿ ಭವ. ಎಂಚ ಡಾಕ್ಟರ್ಲು ಸಾಮಾನ್ಯ ಕಾಯಿಲೆದ ಜ್ಞಾನ ಅಂತೂ ಪಡೆದುಪ್ಪೇರು ಅಂಡ ಜೊತೆ ಜೊತೆ ಒವಾಂಡಲ ಒಂಜಿ ಪಾತೆರಡು ವಿಶೇಷ ಜ್ಞಾನದ ಪುದರು ಪಡೆದುಪ್ಪೇರು. ಅವೇ ರೀತಿ ನಿಖಲು ಜೋಕುಲು ಸಂಪೂರ್ಣ ಸಂಪನ್ನ ಅಂತೂ ಆವಡಾಪುಂಡು ಆಂಡಲ ಸಹ ಒಂಜಿ ವಿಶೇಷತೆನು ವಿಶೇಷ ರೂಪಡು ಅನುಭವಡು ಕನವೊಂದು ಸೇವೆಡು ಕನವೊಂದು ದುಂಬು ಪೋಂದು ಪೋಲೆ. ಎಂಚ ಸರಸ್ವತಿನ ವಿದ್ಯಾದೇವಿ ಲಕ್ಷ್ಮಿನ ಧನತ ದೇವಿ ಪಂದು ಪಂಡದು ಪೂಜೆ ಮಲ್ಪೇರು. ಅವೇ ರೀತಿ ನಿಕ್ಲೆಡ ಸರ್ವಗುಣ ಸರ್ವಶಕ್ತಿಲು ಇತ್ತುಂಡಲ ಸಹ ಒಂಜಿ ವಿಶೇಷತೆಡು ವಿಶೇಷ ಸಂಶೋಧನೆ ಮಲ್ಪುಲೆ ಸ್ವಯಂನು ಪ್ರಭಾವಶಾಲಿ ಮಲ್ತೊಲ್ಲೆ. ಸ್ಲೋಗನ್ ವಿಕಾರ ರೂಪಿ ಸರ್ಪನು ಸಹಯೋಗದ ಶಯ್ಯೆಯಾದ ಮಲ್ತೊಂದು ಬುಡ್ಲೆ ಅಪಗ ಸದಾ ನಿಶ್ಚಿಂತಾದ ಬುಡ್ಪಾರು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವುಡು ಪಂದಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವ್ಯಾಲಿ ಏಪ ಮನಸ್ಸೇ ಅಪ್ಪನಾದುಂಡು ಐನರ್ದವರ ಮನಸ್ಸು ಎಂಚ ಜೋಡಣೆ ಮಲ್ಪುನವು ಪ್ರೀತಿ ಎಂಚ ಮಲ್ಪುನವು ಇಂಚಿನ ಪ್ರಶ್ನೆಲು ಬರ ಸಾಧ್ಯನೇ ಇಚ್ಚಿ ದಯಪಂಡ ಸದಾ ಲವಲೀನಾದುಪ್ಪರು ಪ್ರೀತಿದ ಸ್ವರೂಪ ಮಾಸ್ಟರ್ ಪ್ರೀತಿದ ಸಾಗರ ಆದುಲ್ಲಿರು. ಐನರ್ದವರ ಪ್ರೀತಿನ ಮಲ್ಪೊಡೊಂದಿಜ್ಜಿ ಪ್ರೀತಿದ ಸ್ವರೂಪ ಆದುಪ್ಪುಲೆ ಏತು ಏತು ಜ್ಞಾನ ಸೂರ್ಯ ಕಿರಣಗಳು ಅತ್ತಂಡ ಪ್ರಕಾಶ ಹೆಚ್ಚಾಪುನು ಆತು ಹೆಚ್ಚ ಪ್ರೀತಿದ ಅಲೆಕಲು ಬರ್ಪುನು. ಚ ಓಂ ಶ